ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತ್ರೆಗ್ಲ. ಇನಿ ನಾನು ಅರೆಪಡ್ಡೆದ ರೆಸಿಪಿ ಶೇರ್ ಮಲ್ಪುವೆ. ಅರೆಪಡ್ಡೆದ ರಡ್ಡು ವಸ್ತುಗಳು ಒಂಜಿ ಪುಂಡಿ ಒಂಜಿ ಅರೆಪು. ಪುಂಡಿದ ರೆಸಿಪಿ ನಾನು ಒಂದು ವಿಡಿಯೋ ಶೇರ್ ಮಲ್ದೆ ನಿಕುಲ್ ಆಗ್ತಿರೋದು ಚೆಕ್ ಮಲ್ಪೊಲಿ. ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಕೊರ್ಪೆ ಆಯ್ತಾ ಇತ್ತೆ ಯಾನಿಗೆ ಅರೇಬ್ ಇಂಚ ಮಲ್ಪುನು ಒಕ್ಕೈತ ಅಸೆಂಬ್ಲಿ ಇಂಚ ಮಲ್ಪುನು ಅವು ಯಾನಿತ್ತೆ ಒಂದು ವಿಡಿಯೋ ಬಂದೆ. ಚಲೋ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ. ಫ್ರೆಂಡ್ಸ್, ಒಂದು ರೆಸಿಪಿಗೆ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಬರುತ್ತೆ, ನಿಕುಲ್ ಅಲ್ತರದು ಚೆಕ್ ಮಲ್ಪುಲೆ. ಯಾನ್ ಸುರುಗಾದ ಪುಂಡಿ ಕಟ್ ಮಲ್ಪೆ. ಸುರು ಅರ್ಧ ಕಟ್ ಮಲ್ತದ್ದು ಬೊಕ್ಕ ಅರ್ಧದ ಯಾನ್ 4 ಪೀಸ್ ಕಟ್ ಮಲ್ಪೆ. ಏ ಕಿನ್ಯಾಂಡ ಆತ ಅರೇಪ್ ಐತ ಉಲಾಯ್ ಪೂರ ಲಾಯ್ಕ್ ಆಪುನ್ ತಿನ್ನರೆ ಮಸ್ತ್ ಸಾಫ್ಟ್ ಆಪುನ್. ಯಾನ್ 15 ಪುಂಡೀಸ್ ಗೆತ್ತೊಂದು ಅವೆನಿತ್ತೆ ಸುರು ಕಟ್ ಮಲ್ತು ಗೆತ್ತೊಂದು. ಯಾನು ಪುಂಡಿ ಕಟ್ಟಾಂಡು ನಾನು ನಮ್ಮ ಅರೇಪ್ದ ತಯಾರಿ ಮಲ್ಪುಗ. ಅರೇಪುಗು ಯಾನ್ ರೆಡ್ ನೀರುಳ್ಳಿಗೆ ತೊಂದೆ ನಿಕೆಲ್ಲ ಕಮ್ಮಿ ಬೊಡ್ಡ ಕಮ್ಮಿಲಾಗೆತ್ತು ನೋಡಿ. ಎನ್ನ ಹಸ್ಬೆಂಡ್ಗೆ ನೀರುಳ್ಳಿದ ಟೇಸ್ಟ್ ಅರೇಪಡು ಮಸ್ತ್ ಲೈಕ್ ಆಪುಂಡ ಏಕತ್ರ ಯಾನ್ ರೆಡ್ ಗೆತ್ತೊಂದೆ. ಅವೇನು ಫೈನ್ ಚಾಪ್ ಮಲ್ತು ಗೆತ್ತೊಂಗ. ನನ್ನ ಅರೇಬ್ದ ತಯಾರಿ ಮಲ್ಪುಗ ತಾರೆಗೆ ತೊಂದೆ ಕಾಶ್ಮೀರಿ ಮುಂಚಿತ್ತು ನಾವು ಪಡ್ಲೆ ನಡೆ ಇತ್ತೆಜಿ ಸಂಬರ ಪಾಡ್ಲೆ ಜೀರಿಗೆ ಪಾಡ್ಲೆ ಯಾನು ಒಂಜಿ ಪಿಂಚ್ ಮೆತ್ತೆದೆ ತೊಂದೆ ಒಂದು ಪೊತ್ತುದು ಯಾನು ಎಪ್ಪೆಲ್ಲ ರೆಡಿ ದೀಪೆ ಒಂಜಿ ಪಿಂಚಿ ಯಾವುದು ಸಾಸೇಮಿ ಮಂಜೋಲು ಬೊಕೊಂತೆ ನೀರು ಪಾಡ್ದು ನಮ್ಮ ಕಡೆಗೆ ತುಂಗ ಫೈನ್ ಕಡೆಯಲ್ಲಿ ಏನಡ ಕಾಶ್ಮೀರಿ ಮುಂಚಿ ಇತ್ತು ಜನ ಏಕತ್ರ ಕಲರ್ ಕಾಶ್ಮೀರಿ ಮುಂಚಿದ ಪೌಡರ್ ಪಾಡೊಂದಿಲ್ಲ ಬೊಕ್ಕ ಒಂಜಿ ಕಿನ್ನ ಪಿಂಚು ಪುಲಿ ಪಾಡ್ಲಿ ಅವು ಆಪ್ಷನಲ್ ಪಾಂಡ ಅರೆಪ್ಪು ಬೇಗ ಹಾಲು ಹಾಪುಜ ಏಕತ್ರ ಯಾನ್ ಒಂಜಿ ಚೂರು ಪುಲಿ ಪಾಡ್ಲ ಅವೇನೊಂಜಿ ಬನಲೆಡ್ ನಮ್ಮ ಪೂರ ಅರೆಪ್ಪನ್ನು ಪಾಡ್ದು ಐಗೊಂತೆ ನೀರು ಪಾಡ್ಲೆ ಬೊಕ್ಕ ತೆಲ್ಪ್ ಮಲ್ಪುಲೆ ಯಾನ್ ಒಂತೆ ಫ್ಲೋಯಿಂಗ್ ಕನ್ಸಿಸ್ಟೆನ್ಸಿ ದೀಪ ಎನ್ನ ಅರೆಪ್ದ ಇನಿಗೆ ನಿಕುಲಿತೆ ಎದುರು ತೂಪಾರ್ ವೀಡಿಯೋಡು ಪೂರ ಅರೆಪು ನಮ್ಮ ಪುಂಡಿ ಪೂರ ಅರೆಪುನು ಸೋಪ್ ಮಲ್ತು ಗೆತ್ತು ನಾನು ಐಡ್ಬೋಕ ನೀರುಳ್ಳಿ ಉಪ್ಪು ಪೂರ ಪಾಡ್ದು ಯಾನ್ ಗ್ಯಾಸ್ ಸ್ಟಾರ್ಟ್ ಮಲ್ಪುವೆ. ಒಂದು ಬೋ ನಮ್ಮ ಅರೆಪುಂಡು ಅವು ಲಾಯ್ಕ್ ಬಾಯ್ಲ್ ಅವಡು ಯಾನ್ ಬೆಲ್ಲ ಪಾಡ್ದೆ ಯಾನ್ ಬೆಲ್ಲ ಪೌಡರ್ ಯೂಸ್ ಮಲ್ತಂದುಲ್ಲೆ ತೀಪೆ ಬೊರ್ಚಿಡ ನಿಕುಲ್ ಬೆಲ್ಲ ಸ್ಕಿಪ್ಲ ಮಲ್ಪೊಲಿ. ಅರೇಪ್ ಲೈಕ್ ಕೊದ್ದೊಂದುಂಡು ನನ್ನ ನಮಾಯ್ಕ್ ಪುಂಡಿ ಪಾಡ್ಗ. ಪುಂಡಿ ಪಾಡ್ ಲೈಕ್ ಮಿಕ್ಸ್ ಮಲ್ತು ಗೆತ್ತೊನ್ಲೆ ಈಚ್ ಆ್ಯಂಡ್ ಎವ್ರಿ ಪುಂಡಿಗೂ ಅರೆಪ್ ಕೋಟ್ ಆವಡು ಬಾಯಿ ಮುಚ್ಚಿದು ಅವೇನು ಬಾಯ್ಲ್ ಬರ್ರೆ ಬುಡ್ಕ ಉಪ್ಪು ನಿಕುಲು ಇತ್ತೆ ಚೆಕ್ ಮಲ್ಪೊಲಿ ಕಮ್ಮಿ ಆಂಡ ಉಪ್ಪು ಪಾಡೋಲಿ ಇಂಗೊಂತೆ ಕಮ್ಮಿ ತೋಜು ನೈಕೇನು ಉಪ್ಪು ಪಾಡೋದಿಲ್ಲ. ಎವ್ರಿ 5 minutes ಚೆಕ್ ಮಲ್ಪುಲೆ ಅಡಿ ಬತ್ತರ ಬುಡು వచ్చి ತುಲಿತ ಲಾಯ್ಕ್ ಕೊದಿ ಬತ್ತುಂಡ ಈಗ ಒಂಜಿ ಪುಂಡಿದ ತುಂಡನ್ ಕಟ್ ಮಲ್ತದು ತುಲೆ ಈಸಿಲಿ ಕಟ್ ಆವೊಂದುಂಡು ಐತ ಅರ್ಥ ನಮ್ಮ ಅರೆಪಡ್ಡೆ ರೆಡಿ. ಬೆಚ್ಚ ಬೆಚ್ಚ ಅರೆಪಡ್ಡೆ ರೆಡಿ ಆ್ಯಂಡ್ ಫ್ರೆಂಡ್ಸ್. ಚಾ ತೊಟ್ಟು ಒಂದು ಕಾಂಬಿನೇಷನ್ ಹೆವೆನ್ಲಿ ಆಪುಂಡು ನಿಕುಲೊಂದು ಖಂಡಿತ ಟ್ರೈ ಮಲ್ತದುಲೆ. ಒಂದು ಸೇಮ್ ಪ್ರೊಸೀಜರ್ ನಿಕುಲ್ ಕಪ್ಪ ರೊಟ್ಟಿ ಇಲ್ಲ ಮಲ್ಪೊಲಿ. ಕಪ್ಪ ರೊಟ್ಟಿ ಕಟ್ ಮಲ್ತದಿಲ್ಲ ಇಂಚೆನೆ ಸೇಮ್ ಅರೆಪ್ ಮಲ್ತದ ಏಕ ಪಾಡೋಲಿ ಅವು ಕಪ್ಪ ರೊಟ್ಟಿ ಅಡ್ಡೆ ಆಪುಂಡು. ಫ್ರೆಂಡ್ಸ್, ಇನ್ನ ವಿಡಿಯೋ ಮೂಲ ಎಂಡ್ ಮಲ್ಪುವೆ. ಐ ಹೋಪ್ ನಿಕುಲ್ ಒಂದು ರೆಸಿಪಿ ಟ್ರೈ ಮಲ್ಪುವ. ವಿಡಿಯೋ ಇಷ್ಟ ಆಂಡ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೂರ್ಚಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.